ತಯಾರು ಮಲ್ತಿನ ಚೇಸ್ ಚಿತ್ರ ಬಾರಿ ಪೊರ್ಲುಡು ಮೂಡ್ದು ಬೈತಂಡು. ಚಿತ್ರಕಥೆ ಬಾರಿ ಎಡ್ಡೆ ಆತಂಡು. ಚಿತ್ರದ ಕುತೂಹಲ ಅಕೇರಿ ಮುಟ್ಟಲ ಚಿತ್ರನು ಕೊಡಿ ಕಾರ್ಡು ಕುಲ್ಲುದು ತೂಪ್ಲೆಕ ಮಲ್ತದಂಡು. ಪೊರ್ಲುದ ನಿರ್ದೇಶನ, ಚಿತ್ರೀಕರಣ, ಸಂಕಲನ ಪೆಟ್ಟುದ ಸೀನುಲು ಎಡ್ಡೆ ಆತಂಡು. ಇಂಚ ಚೇಸ್ ಚಿತ್ರ ತೂಯಿನಕ್ಲು ಗಣ್ಯರ್ ಪ್ರಮುಖರು ಎಡ್ಡೆ ಅಭಿಪ್ರಾಯ ಕೊಡ್ತೇರು. ಭಾರಿ ಶೋಕ ಆದ್ರೆ ಮಾತ್ರ ಆಲ್ ದಿ ಬೆಸ್ಟ್. ಶೋಕ ಆತಂದ್ರೆ ಇಡೀ ತಂಡ ಈತೊಂಜಿ ಶೋಕದ ಕೆಲಸ ಮಾಡ್ತೇನೆ ಅಂತ ಪಂಡದ್ದು ನನ್ನೊಂಜಿ ತುಳುಗೊಂಜಿ ಹೊಸ ಒಂಜಿ ಚರಿತ್ರೆ ಶುರು ಆಗಲೆಕ್ಕ ಉಂಟು. ಮಾಂತರೇಕಲ ಶುಭಾಶಯಗಳು. ಪಿಕ್ಚರ್ ಜೇಸ್ ಪನ್ಪನ ನಮ್ಮ ಊರ್ದರ್ನ ಮನೋಹರ್ನ ಪಿಕ್ಚರ್ ಬಾರಿ ಎಡ್ಡೆ ಆತನು ಮಾತೆಲ್ಲ ತೂಪು ನಂಚಿನ ಬಾರಿ ಒಂಜಿ ಸಸ್ಪೆನ್ಸ್ ಪಿಕ್ಚರ್ ಬಾರಿ ಶೋಕ್ ಎಂಡಿಂಗ್ ಪೂರಲ ಬಾರಿ ಪುರ್ಲಾತ್ ಬಾರಿ ಶೋಕದ ಪಿಕ್ಚರ್. ಒಳ್ಳೆ ಮೂವಿ. ನಾನು ಹಿಂದಿ ಪಿಕ್ಚರ್ ಸ್ಟಂಟ್ ಮ್ಯಾನ್ ಜಯರಾಮ್ ಶೆಟ್ಟಿ ಮಾಡಿದ್ರು. ಫೈಟರ್ ಮುದ್ದು ಶೆಟ್ಟಿ ಇರ್ತಾರೆ ಅವ್ರನ್ನ ಅಸ್ಟೆಂಟ್ ಆದಿತ್ತಿನ ಜಿಂಜ ಪಿಕ್ಚರ್ ಹಿಂದಿ ಪಿಕ್ಚರ್ ಸ್ಟಂಟ್ ಮಲ್ದಿನ ನಾನು ಇತ್ತೆ ರಿಟೈರ್ಡ್ ಅದು ಓಡ್ ಬತ್ತುಳ್ಳೆ ಅಂಡ ಇನಿ ಕನ್ನಡ ಪಿಕ್ಚರ್ ಒಂಜಿ ನಮ್ಮ ಕುಡ್ಲದಕ್ಕಳು ಮಲ್ತಿನ ಸ್ಟಂಟ್ ಉಂಡದೆ ಅವು ಸೂಪರ್ ಆತನು. ಸ್ಟಂಟ್ದ ವಿಷಯ ಬಂದದಾಲಜಿ ಪಿಕ್ಚರ್ ಸಕ್ಸಸ್ಫುಲ್ ಸೂಪಿನಂಚಿನ ಪಿಕ್ಚರ್ ಸಕ್ಸಸ್ಫುಲ್ ಗ್ರ್ಯಾಂಡ್ ಅದು ಲೈಕ್ ಅದು ಫಸ್ಟ್ ಕ್ಲಾಸ್. ಇಡೀ ಒಂದು ಫ್ಯಾಮಿಲಿ ಕುಲ್ಲುದು ತುಪ್ಪುನಂಚಿನ ಫಿಲ್ಮ್ ಖಂಡಿತವಾದ ಒಂದು ಜಿಲ್ಲಾದ ಮಾತ್ರ ಫ್ಯಾಮಿಲಿನ ಬರ್ತದೆ ಈ ಫಿಲ್ಮ್ ತೂಂಡ ಆಯ್ತ ನಿಜವಾಯಿನ ಚೇಸ್ ಎಂಚಿನ ಬಂಡ ಅವ್ರು ಬತ್ತನ ಮಾತ್ರ ಹಾಕ್ಲಿಕ್ಕೆ ಅರ್ಥವು ಎಡ್ಡೆ ಎತ್ತಂದ್ರೆ ಕುಡ್ಲದಾಕಲ್ ಒಂಜಿ ಕುಡ್ಲದ ಒಂಜಿ ಪ್ರೊಡ್ಯೂಸರ್ ಆ ಫಿಲ್ಮ್ ಕೊಡ್ತಾರೆ ಐದು ಸಾರ್ಥಕತೆ ಅಂಡ್ ಭಾರಿ ಪೊರ್ಲಾತ. ಕಡೆ ಮುಟ್ಟಲ ಸಸ್ಪೆನ್ಸ್ ಈ ಮೂವಿ ಭಾರಿ ವಿಶೇಷವಾಯಿನ ಮೂವಿ. ಐಟ್ಲ ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರೊಡ್ಯೂಸರ್ ಉಪ್ಪುನು ಅವತ್ತಂದೆ ಪೂರ ಸೀನರಿ ಪೂರ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಐಟ್ ನಮ್ಮ ಬೀಚ್ ಯಾವ್ದಪ್ಪು ಬೊಕ್ಕ ಸ್ಕೇಟ್ ಸಿಟಿ ಯಾವ್ದಪ್ಪು ಪೂರಲ ಎಡ್ಡೆ ಉಂಡು. ಕಡೆ ಮುಟ್ಟಲ ಬಾರಿ ಸಸ್ಪೆನ್ಸ್ ಆದುಂಡು ಅಂಚಾದುಪ್ಪನಾಗ ಕುಡ್ಲದ ಜನಕುಲು ಮಾತೆರ್ಲ ನನಗೆ ಸಪೋರ್ಟ್ ಮಾಡ್ಬೋದು ಈ ಪಿಕ್ಚರ್ನ ಮಾತೆರ್ಲ ಬತ್ತು ತೂವೋಡು ಬಂದದು ಈ ಸಂದರ್ಭ ವಿನಂತಿ ಮಾಡ್ತಂದಲ್ಲ. ಒಳ್ಳೆ ಮೋರಲ್ಸ್ ಇದೆ, ವ್ಯಾಲ್ಯೂಸ್ ಇದೆ, ಸಮಾಜಕ್ಕೆ ಒಳ್ಳೆ ಸಂದೇಶ ಇದೆ. ಒಂದು ಫ್ಯಾಮಿಲಿಯ ಜೊತೆ ಸೇರುವಂಥದ್ದು, ಅದು ಕೂಡ ಒಂದು ಯೂತ್ಸು ಸೇರಿ ಇಂತಹ ವ್ಯಾಲ್ಯೂ ಇರುವಂತಹದ್ದು ಒಳ್ಳೆಯ ಸಂದೇಶ ಇರುವಂಥ ಒಂದು ಪಿಕ್ಚರನ್ನು ತಂದಿದ್ದಾರೆ. ಸಂಪೂರ್ಣವಾಗಿ ಇದಕ್ಕೆ ಯಶಸ್ಸು ಬರ್ತದೆ. ನೋಡಿದವರು ಆರಂಭದಿಂದ ಕೊನೆವರೆಗೂ ಸಂತೋಷದಿಂದ ಕಣ್ಣು ಮುಚ್ಚದೆ ನೋಡುವಂಥ ಒಂದು ಪಿಕ್ಚರ್ ಇದಾಗಿದೆ. ಆಕ್ಟರ್ಸ್ ಎಲ್ಲ ತುಂಬಾ ಚೆನ್ನಾಗಿದ್ರು. ಸೆಕೆಂಡ್ ಹಾಫ್ ಅಲ್ಲಿ ಸಸ್ಪೆನ್ಸ್ ತುಂಬಾ ಚೆನ್ನಾಗಿತ್ತು. ಚಿತ್ರ ಸೂಪರ್ ಬಾರಿ ಎಡ್ಡೆ ಆತಂಡು ಮಾತೆರ್ಲ ತೂವೋಲಿ ಸಪೋರ್ಟ್ ಮಲ್ಪಲೆ ಪಂಡದು ಚಿತ್ರರಂಗದ ಪ್ರಮುಖರು ಅಭಿಪ್ರಾಯ ಸಾದರು. ಬಾರಿ ಬಾರಿ ಶೋಕಿದ್ದ ಸಿನಿಮಾ ಚೇಸ್ ದಾದ ಟೈಟಲ್ಡ್ ವಿಷಯ ಉಂಡು ಅವೇ ಉಪ್ಪುನ ಸಿನಿಮಾಡ್ಲ ಪಂಡ ಏರ್ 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 ಬಂದ್ಬುರ ಚೇಸ್ ಮಲ್ಪುನವೇ ಚೇಸ್ ಸಿನಿಮಾ ಅಂದ್ಬುರಲ್ಲಿ ವಿಲೋಕ್ ಶೆಟ್ಟರ್ನ ಒಂಜಿ ಬಾರಿ ಎಡ್ಡ ಪ್ರಯತ್ನ ಆ್ಯಂಡ್ ಎಂಕ್ಲ ಸುಮಾರು ದಿನದಿಂದ ಎಕ್ಸೈಟೆಡ್ ಇದ್ದ ಆ್ಯಂಡ್ ವೆಯ್ಟ್ ಮಂದೊಂದಿದ್ದ ದಾದ ಅದು ಚೇಸ್ ಒಯ್ತ ವಿಷಯ ಅದು ಚೇಸ್ ಅಂದೆ ಸೊ ಏರ್ ಕೆರ್ತಿನ ಬಂದ್ಬುನವೇ ಒಂಜಿ ಚೇಸ್ ಮಲ್ಪುನ ಅಂಚಿನ ವಿಚಾರ ಐಟ್ಲ ಖುಷಿದಾದ ಬಣ್ಣ ನಮ್ಮ ತುಳುನಾಡದ ಸುಮಾರು ಕಲಾವಿದರು ಇಲ್ಲಿರ ದೊಡ್ಡದು ತುಳುನಾಡು ಶೂಟ್ ಮಾಡಿದ್ರೆ ತುಳುನಾಡದಕ್ಕೂ ಒಂದು ಕನ್ನಡ ಸಿನಿಮಾ ಅಂದ್ಬುರಲ್ಲ ಚೊಪ್ಪನಾಗ ತುಳುನಾಡದಕ್ಕೂ ಸಪೋರ್ಟ್ ಮಲ್ಪುರ ನಮ್ಮ ಜವಾಬ್ದಾರಿ. ಸೊ ಎಡ್ಡೆ ಸೊ ರಾಧಿಕಾ ಆದುಪ್ಪು, ಅವಿನಾಶ್ ಸರ್ ಆದುಪ್ಪು ಆ್ಯಂಡ್ ಅರ್ಜುನ್ ಆದುಪ್ಪು, ಅರ್ಜುನ್ ಗಜೆ ಆದುಪ್ಪು ಸುಮಾರು ಜನ ಭಾರಿ ಶೋಕ್ ಆ್ಯಕ್ಟ್ ಮಾಡಿದ್ರೆ ಇಟ್ಸ್ ಅ ವೆರಿ ಇಂಟ್ರೆಸ್ಟಿಂಗ್ ಕ್ರೈಮ್ ಥ್ರಿಲ್ಲರ್ ಸಿನಿಮಾ ಅಂತ ಭಾರಿ ಶೋಕ್ ಇತ್ತು. ಒಟ್ಟಿಗೆ ಒಂದೇ ಸೀಟ್ ಹಿಡ್ಗುಲು ಅಂತ ಬೇರೆ ಬೇರೆ ಸೀಟ್ ಚೇಸ್ ಮೂವಿ ಸಿನಿಮಾನ ತೂದು ಇತ್ತೆ ಪಿದಾಯಿ ಬರೋದಿಲ್ಲ ಎಂಕ್ಲು. ಸೊ ಚೇಸ್ ಮಸ್ತ್ ನೆಟ್ ವಿಷಯಲು ಉಲ್ಲ ಆ್ಯಂಡ್ ಫಸ್ಟ್ ಟು ಲಾಸ್ಟ್ ಒರ್ತಿ ಬ್ಲೈಂಡ್ ಒರ್ತಿ ಕಣ್ಣು ತೋಜಂದಿನ ಅಲ್ಲಿ ಆ ರೀತಿ ಸಿನಿಮಾಡ್ ಒಂಜಿ ಮರ್ಡರ್ದ ವಿಕ್ಟಿಮ್ನ ಪತ್ತೋಲ್ ಪನ್ಪುನಾರೆ ಒಂಜಿ ಬಾರಿ ಮಲ್ಲ ವಿಶೇಷವಾಯಿನ ಅಂಚಿನ ಒಂಜಿ ಸಬ್ಜೆಕ್ಟ್ ನೆಟ್. ಸೊ ಅವೇನು ಬಾರಿ ಶೋಕಡಿ ನರೇಟ್ ಮಲ್ದೇರು ಆ್ಯಂಡ್ ಕಲ್ಪ್ರಿಟ್ ಏರ ವಿಲನ್ ಏರ್ ನೆಟ್ ಪನ್ಪುನಾಡೆ ಒಂಜಿ ಬಾರಿ ಮಲ್ಲ ಸಸ್ಪೆನ್ಸ್ ಅವೇನು ಎಂಗಲ್ ಪಂಡ್ರೆ ಬೋಬು ಜೆತ್ತೆ. ಫಸ್ಟ್ ಆಫ್ ಆಲ್ ಮಾತ ಟೀಮ್ಗೆ ಆ್ಯಂಡ್ ವಿಲೋಕ್ ಶೆಟ್ಟಿ ಆ್ಯಂಡ್ ಮ್ಯಾಂಗ್ಳೂರ್ದ ಪ್ರೊಡ್ಯೂಸರ್ಸ್ ಮಾತ ಉಲ್ಲೇರ್ ನೆಟ್ ಕಾಸ್ ಪಾಡ್ದೇರು ಸಿನಿಮಾಲ ಶೋಕ್ ಬೈದಂಡು. ಸೊ ತೂಪುನಂಚಿನ ಸಿನಿಮಾ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ ಆ್ಯಂಡ್ ಹೀರೋಯಿನ್ ಐನಿ ಬೈದೇರು ಉಲ್ಲೇರು ಆ್ಯಂಡ್ ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್ ಎಂಕ್ಲಿನ ಇನ್ವೈಟ್ ಮಲ್ತಿನೇಕಿ ಈ ಸಿನಿಮಾ. ಥ್ಯಾಂಕ್ ಯು. ಆ್ಯಂಡ್ ಅನಾಥ ಪ್ರೊಡ್ಯೂಸರ್ಸ್ ಮತ್ತು ದುಂಬಾರ್ ಹೊಡೋದು ಆಗಿರ್ ಬಂದಾಗ ಬ್ಯಾಂಗ್ಳೂರ್ ಹೊಡೋದು ಸೀದಾ ಮ್ಯಾಂಗ್ಳೂರ್ಗೆ ಬರ್ತೀನಿ ಶಿಫ್ಟ್ ಆಂಡ್ ನಮ್ಮ ಮುಲ್ಪ ಪೂರ ಮಲಮಲ್ಲ ಆರ್ಟಿಸ್ಟ್ನಕ್ಲು ಬೈದೇರು ಆ್ಯಂಡ್ ಮಸ್ತ್ ಡಿಗ್ನಿಟರೀಸ್ ಬೈದೇರು ಅಕ್ಲ ನಡುಟುಕುಲು ಒಂದು ತೂಪಿನ ಒಂಜಿ ಬಾರಿ ಖುಷಿ. ಸೊ ಬ್ಯಾಂಗ್ಳೂರ್ ಹೊಡ್ದು ಮ್ಯಾಂಗ್ಳೂರ್ ಶಿಫ್ಟ್ ಆಂಡ್ ಒಂಜಿ ಬೊಕ್ಕ ಚೇಸ ಬಗ್ಗೆ ಬಂದು ವಿನಾಯಕನೇ ಪಂಡೇರ್ ಆ್ಯಕ್ಚುಲಿ ಲಾಸ್ಟ್ ಮುಟ್ಟೆಲ್ಲ ಏರ್ ಬಂದು ಗೊತ್ತಾಪುಜಿ ಆ್ಯಂಡ್ ಜಾಸ್ತಿ ಪನೋಡು ಒಂದು ಹಾಪುಂಡು ಬಟ್ ಅವು ರಿವೀಲ್ ಹಾಪುಣ ಅಂತ ಬಂದು ಒಂಜಿ ಬೋರ್ಡಿಗೆ ಬಟ್ ಎಡ್ಡೆ ಕುತೂಹಲ ಉಂಡು. ಸೊ ದಯಮಲ್ತದ ಮಾತೆಲ್ಲ ಬರ್ತದೆ ಈ ಸಿನಿಮಾ ತೂಡು ಒಂಜಿ ತುಳುನಾಡದ ಸಿನಿಮಾ ಅಂತ ಪನಿಯಾರ
ಇಷ್ಟ ಬಂತು. ಒಂಜಿ ಸಸ್ಪೆನ್ಸ್ ದಂಟು ಮೂಡ್ ಚೇಂಜ್ ಆನ ಕಾರಣ ಬತ್ ತಿಳಿಪೋರು ಪಕ್ಕ ಬರ್ಪೇರು. ಒಂಜಿ ಬಾರಿ ಎಡ್ಡೆ ಸೀನ್ ಎಂಗ್ಲಿ ಬಾರಿ ಮೂಡ್ ಫ್ರೆಶಿಂಗ್ ಆಂಡ್ ಅಲ್ಪ ಎಸ್ ಅರವಿಂದ್ ಅಂದನ ಒಂಜಿ ಪಾಡ್ದಿನ ಎಡ್ಡೆ ಮನ ತುಳುತಾಕ್ಲಿಗೆ ಅರೆಂದು ಒಂಜಿ ಖುಷಿ ಆಗ್ಬೋದು ಬೊಕ್ಕ ನಡುಟಾರ ಒಂಜಿ ಡೈಲಾಗ್ ಬಂದ್ಬೇರೆ ಅವು ಬಾರಿ ಎಡ್ಡೆ